ನಮಸ್ತೆ ಮಾತೆರೆಗ್ಲ SG ಫ್ಯಾಮಿಲಿ ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ ಪಂಡೊಂದು ಇನಿ ಶುಕ್ರವಾರ ಇನಿತ ದಿನ ಎಂಚ ಪೋಪುಂಡು ಪಂಡದ ನಿಕ್ಲೊಟ್ಟಿಗೆ ಯಾನ್ ಶೇರ್ ಮಂತೊನ್ವೆ ಐತೆ ತುಳಿ ಇದ್ರೆ ಬತ್ತನೆ ಎನ್ನ ಮಗಲಿಗೆ ಜೆತ್ತಿ ಚೀರಿಂಡ ಎನ್ನ ಬೇಲೆ ಆಪುಜಿ ಅಂಚ ಜೆತ್ತೇರು ನಮ್ಮ ಬೇಲೆ ಸ್ಟಾರ್ಟ್ ಮನ್ಪುಗ ಅಂದು ನನ್ನ ಎಂಕ್ ಬೇಲೆ ಅವಡಿ ಇಲ್ಲದ ಪೂರ ಇನಿ ತೌತೆಲ್ಲ ನುರ್ಗೆಲ ಉಂಡು ಇನ್ನು ಸಾಂಬಾರು ಎಂಚ ಮನ್ಪುನಿ ಪಂಡದ ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಂತೊನ್ವೆ ಸಾಂಬಾರು ಆಲ್ಮೋಸ್ಟ್ ಮಾತೆರೆಗ್ಲ ಗುತ್ತಿಪ್ಪುಂಡು ಆಂಡ ಎನ್ನ ಯಾನ್ ಎಂಚ ಮನ್ಪುನಿ ಪಂಡದ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ತೌತೆ ಕಟ್ ಮನ್ಪುಗ ಕೆಲವೇ ತೌತೆದ ಚೋಲಿ ಪೂರ ದೆಪ್ಪುವೆರು ಚೋಲಿ ಪೂರ ನಮ್ಮ ತೌತೆದ ಕೊದ್ದಿಲ್ಗ ಸಾಮಾನು ಜಪ್ಪುಗ ಒಂದು ಮುಂಚಿ ಫ್ರೈ ಆಡು ಶೋಕು ಎಂಕ್ ತರಕಾರಿ ಪಂಡ ಮಸ್ತ್ ಇಷ್ಟ ಇದು ಮುಂಚಿ ಪೋಡು ಮಸ್ತ್ ಇಷ್ಟ ತರಕಾರಿ ಪಂಡ ಎನ್ನ ಹಸ್ಬೆಂಡ್ಗೆ ಎನ್ನ ಮಗಕ್ಕೆ ಪೂರ ಮೀನು ಪಂಡ ಮಸ್ತ್ ಇಷ್ಟ ಅಂಡ ಇನಿ ಶುಕ್ರವಾರದೇ ಇನಿ ಇತ್ತುಂಡಲ ನಡಪುಂಡು ಇತ್ತಿಂಡಲ ನಡಪುಂಡು ಅಂಚ ಅದೆಲ್ಲ ಅವಡುಂದಿದೆಲ್ಲ ಇಜ್ಜಿ ನನಗೆ ಸಂಜೆ ಪೂರ ಇಂಗ್ರೀಡಿಯೆಂಟ್ಸ್ ಇಂಜೆ ಬೋಡು ಪನ್ಪೆ 2 ಸ್ಪೂನ್ ದಾತು ಕೊತ್ತಂಬರಿ ಪಾಡ್ಗ ಬೊಕ್ಕ ಒಂಜಿ ಇದು ಕಡಲೆಬೇಳೆ ಪಾಡ್ಗ ಒಂತಿ ಸಾಸಿವೆ ಪಾಡ್ಗ ಒಂಚೂರು ಎಡ್ಡೆ ಮುಂಚಿ ಪಾಡ್ಗ ಎಡ್ಡೆ ಮುಂಚಿ ಚೂರು ಜೀರಿಗೆ ಪಾಡ್ಗ ಕಡಲೆಬೇಳೆ ದೊಟ್ಟಿಗೆ ಉದ್ದಿನ ಬೇಳೆ ಪಾಡ್ನಲ್ಲ ಎಡ್ಡೆ ಹಾಕೊಂಡು ನೆಕ್ ತೌತೆದ ಕೊದ್ದಿ ಉಲ್ಗು ಶೋಕ್ ಹಾಕೊಂಡು ಪರಿಮಳ ಹಾಕೊಂಡು ಕೊತ್ತುಗ ಕೊತ್ತುನಾಗ ಒಂಚೂರು ಬೇವ್ರೆ ಪಾಡ್ಗ ಪಂಡ ಮಾತಾ ಜನಕ್ಲೆಗ್ಲ ಗೊತ್ತಿಪ್ಪುಂಡು ಇಂಚ ಕುದ್ದಿಯುಲ್ ಮನ್ಪುನಿ ಪಂಡದು ಯಾನ್ ಇಂಚ ಮನ್ಪುನಿ ಪಲ ತೌತೆದ ಸಾಂಬಾರು ಇಂಚೆನೆ ಮನ್ಪುನಿ ಅಂತ ತೌತೆ ನುರ್ಗೆ ಮನ್ಪಂಡ ಶೋಕ್ ಹಾಕೊಂಡು ಉದ್ದಿನ ಬೇಳೆ ಪಾಡ್ನ ಬೊಕ್ಕಲ ಶೋಕ್ ಹಾಕೊಂಡು ಚೂರು ಖಾರ ಎಡೆಗೆ ಫ್ರೈ ಮನ್ಪ್ಲೆ ಕನೆ ಕೊಂತ ಪುಳಿ ಪಾಡ್ಗೆನ ಔಷಧಿ ನುಗ್ಗಿದೀಗೆ ಬೆಯ್ಯರೆ ಒಂದು ದಪ್ಪನ ಆಲ್ಮೋಸ್ಟ್ ಒಂಜಿ ಟೊಮೆಟೊ ಪಾಡ್ದೆ ಏನು ನಿನ್ನ ಮಸಾಲೆನ ಕಡೆದು ತಿಕ್ಕುವೇನು ಇದೊಂದು ಸಣ್ಣ ಹಂಡು ಸಣ್ಣ ಹಂಡು ಮಸಾಲೆ ನೆಕ್ಕ ಪಾಡ್ಗ ಬೇಯ್ದಂಡು ಶೋಕ್ ಬೇಯ್ದಂಡು ನೆಕ್ ಕಡೆದು ಪಾಡಿಯೇ ಅರೆಪ್ಪು ನೆಕ್ ಒಂಜಿ ತುಂಡು ಬೆಲ್ಲ ಪಾಡ್ಗ ಒಂಜಿ ಅಂದಾಜಿ ತುಂಡು ಬೆಲ್ಲ ಪಾಡ್ಗ
मस्त चीप हँडल एड्डारचे मस्त अंडा रुचिक बेल्ला पाडना बारी शोक म्हणजे ईत मला पाडले ಈ ಟೈಪ್ಲು ಒಂದು ಶೋಕು ಕೊದಿಯಾಡು ಕೊದಿನಾಗ ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ನ ತವತ್ತೆಲ್ಲ ನುರ್ಗೆಲ್ಲ ರೆಡಿ ಆಪುಂಡು ಇದೊಂದು ಶೋಕು ಕೊದಿಂತುಲೆ ತವತ್ತೆದ ಕೊದಿಲು ಅಂದ್ರೆ ಶೋಕು ಕೊದಿಂಡೆ ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ಗ ಒಗ್ಗರಣೆ ಪಾಡ್ಯರ ಭಜನ ದೀತೆ ಮುಲು ನೆಕ್ ಒಂಚೂರು ಎಣ್ಣೆ ಪಾಡ್ಗ ತವತ್ತೆಲ್ಲ ನುರ್ಗೆಲ ಸಾರು ರೆಡಿ ಆಂಡ್ ತವತ್ತೆಲ್ಲ ನುರ್ಗೆಲ ಸಾಂಬಾರು ಒನಸ್ ಮನ್ಪುಗ ಎರಡು ಒನಸ್ ಮಂತದ ಯಾನಿಗ್ಲೆಗ್ ಬೊಕ್ಕ ತಿಕ್ಕುವೆ ಮಧ್ಯಾಹ್ನದಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಇತ್ತೆನ್ನ ಶಾಲೆಡ್ದು ಬಗ್ಗೆ ಬರ್ಪೆ ಆಯ್ಗ ಚಾದಿಕ ಪಂಡದು ಬತ್ತೀನಿ ಇಂಕ್ಲು ಎನ್ನ ಮಗಲ್ಲ ಲಕ್ಕಿಯಲ್ಲಿದ್ದೆ ಅಂಚ ಚಾದಿಕ ನೆಪ್ಪು ಆದಿಕ ತುಲೆ ನಮ್ಮ ಜಾಲ್ಗ್ ದಾದ ಬೈದನ್ ತುಲೆ ಏಡು ಅವು ಪೆಲತ್ತ ಗೆಲ್ಲುಂಡತೆ ಐಂದಿನೆರೆ ಬರ್ಪುನಿ ತುಲೆ ಮಸ್ತುಂಡು ಅಂಡೈತೆ ಒಂಜಿ ಜಾಲ್ಗ್ ಬೈದನ್ ಎನ್ನ ಬೊಲ್ಪುಗ ಅರ್ಧ ದಾತನ್ ಕುಂಟು ದೈಜಿ ಇತ್ತೆ ದೆಪ್ಪುಗ ಬಲೆ ಅಪ್ಪು ಕುಂಟು ದೆಪ್ಪುಗನೇ ಪೋಯ ಬಲೆ ಎನ್ನ ಮಗಲ್ಲ ಬರ್ಪಲೆನೊಟ್ಟಿಗೆ ಕುಂಟು ದೆಪ್ಪರೆ ತುಲೆ ಇತ್ತೆ ಕೊನಪೇರು ಕುಂಟು ದೆತ್ತದು ದೆಪ್ಪ ದೇ ಕೊನುಲೆ ಕೊನುದುಲೆ ಪಾಡ್ಲೆ ಅಣ್ಣನ ಅಂಗಿ ಮೂಲು ಮೂಲು ಕೊನುಲೆ ಇಡೀ ಕೊನುಲೆ ಕೊನಲೆ ಕೊನಲೆ ಕುಂಟು ಕಾಂಡೆ ಅರ್ಧದ ಹಾಜಿಡ್ದೆ ಇತ್ತೆ ದೆಪ್ಪುನಿ ಕುಂಟು ಆಂಡ್
ಐತು ದೊಂಬು ಇತ್ತಂಡ ಒಂಜೊಂಜಿ ನುಂಗುದಿಚ್ಚಿ ಉಂಟು. ಇನ್ನಿತ ಬ್ಲಾಗ್ ಈತೆ ಇನ್ನಿತ ಈ ಎನ್ನ ಇಲ್ಲೇ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂಡುದು